ಹರೇ ಕೃಷ್ಣ ಶುಭ ದಿನ ಮಾತಿರಲ್ಲ. ಎಂಗೇಜ್ಮೆಂಟ್ ಪಿದಡುಡು 10 ಗಂಟೆಗೆ ಬಂದಿರುತ್ತೆ. ಅವ್ರ ಮನೆ ಬೀಟ್ರೂಟ್ ಪಲ್ಯ ಮಾಡ್ಕೊಂಡಿಲ್ಲ ಮಾಮಿಗೆ ಅವಡಕ ಅಂಚ ಅಂಚಿನ ಜಾಲಿ ಪುತ್ರ ಸುಣ್ಣ ಮಾಡಬೇಕು. ಅದಕ್ಕೆ ಪಂಡ ಮರಿಯಲಾಡು ಜಾರು ಉಂಡತ ಅಂಚ ಸುಣ್ಣ ಪಂಡ ಚೂರು ಜಾರುನ ಕಡಿಮೆ ಆಪುಂಡು. ಅಂಚ ರಪ್ಪ ಬೀಟ್ರೂಟ್ ಪಲ್ಯ ಮಲ್ತದು ಬೇಗ ಪಿದಾಡು. ನಾನು ಡ್ರೆಸ್ ಪಾಡೋಣತ ಅಂಚ ಅದು ತೊಂದರೆ ಬೇಗ ಆಪುಂಡು. ಕಾಂಡದಕ್ಕಲು ಒಂಜಿ ಮೀಯೆ ಸಿರಂ ಪಾಡ್ದಿಜ್ಜಿ, ಸಿರಂ ಪಾಡೋಡತ್ತಿ ಚಂಡಿ ಕುಜಲ್ಗೆ ಪಾಡ್ಲೆ ಪಂತೀರು. ಇದಾಯ್ತಮ್ಮ ನಿಲ್ಕುನು ಜೋಕ್ಲೆ ಪೂರ ಇನಿ ಗಮ್ಮತ್. ರಜೆ ಆತ, ರಜೆ ಆತ. ಒಂಜಿ ಮದ್ನೆಕ್ ವಾರಣ್ಣ ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟಿಗೆ ಇಂಚ ಖುಷಿಯೇ ಖುಷಿ ಜೋಕ್ಲೆಗೆ. ಏರ್ ಪೂರ ಬರ್ಪುನಕ್ಲು ಗೊತ್ತುಜ್ಜಿ ತೂವೊಡಾತೆ. ಒಡೆಗಂಡ ಪಿದಡ್ನಂಡ ಅವು ಕಾಂಡೆ ಪೂರ ಮಲ್ತೆ ಟಪ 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 ಮಲ್ಪೊಡಾಪುಂಡು ಪೂರ. ಕೈಕಾರೆ ಆಡುಜ್ಜಿ ಕಾಂಡೆ ಬೇಗ ಬೇಗ ಮನ್ಪೆರ ಪುಗೆ ಒಂದು ಬೆಯ್ಯಡು ಹತ್ಕು ದುಂಬಿ ಅನ್ನೋರ ಚೋಕ್ ಅಡಿತ್ತು ಅಂದ್ಮೆ ಪೂರ. ಕೃಷ್ಣ ಬಲ ಅಂಗಿ ಪಾಡು. ಕೃಷ್ಣ ಇಲ್ಲಿ ಬರೆಪ್ಪನ ಇಟ್ಟೆ. ಓಕೆ, ನಾನು ರೆಡಿ ಆಪೆ. ಓಕೆನಾ? வா வா என் அன்பே, என் வாழ்வின் பேரன்பே, வந்தாய் கண் முன்பே, இது நிஜமா சொல்லன்பே, உன் கண்கள் ಓಕೆ, ನಾ ರೆಡಿ ಆಂಡು. ನನ್ನ ಹನಿನ್ ಚೂರು ರೆಡಿ ಮಾಡ್ಬೋದು. ಹನಿನ್ ಕುತ್ತ ಪಾಡ್ಯ ಪ್ಯಾಂಟ್ ತುಜ್ಜಿ ಪ್ಯಾಂಟ್ ಇಷ್ಟುಂಡು. ಗೋಲ್ಡ್ ಕಲರ್ ಪ್ಯಾಂಟ್ ಅಂತಾರ, ಗೋಲ್ಡನ್ ಕಲರ್ದ. ಕೃಷ್ಣ ಅಂತಲೇ ಯಾನ್ ಹನಿ ಪೂರ ಕೃಷ್ಣ ಚೂರು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಇಲ್ಲಿ. ಮ್ಯಾಚಿಂಗ್. ಅದಾ ಕೃಷ್ಣ ಅಂತೆ ಅಕ್ಕನ ತರ ಅಲ್ಲಿ ಕೃಷ್ಣ ಚೂರು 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 ಮ್ಯಾಚಿಂಗ್ ಮ್ಯಾಚಿಂಗ್ ಅಂತ ಕೃಷ್ಣ. ಆಮೇಲೆ ಸ್ಟಿಕ್ಕರ್ ಕೊಡೋದು. ಕೃಷ್ಣ ಓಡು ಕುಜ್ಜಲ್ ಕಟ್ಟಿಗ ಅವು ಗರ ಗಲೀಜುಂಡು. ಹಾ ಪಣುಂಟೆ ಹನಿ ತಾರೆ ಕಟ್ಟೋಣ. ಓಕೆ, ಬರ್ಸ ಬರೋನು ಉಂಡು. ನಾನು ಈಗ ಫೋನಾಗ ಜೋರು ಬರ್ಸ ಬರ್ಪುನ. ಲೈಟ್ ಹಾಕ್ಲೆ. ಬರ್ಸ ಬರೋನು ಉಂಡು ಜೋರು. ಕಾರಡು ಪೋಪುನತ ತೊಂದರೆ ಐತಿ ಅಂಡಲ ತುಕ ದಾದ ಪೂರ ಆಪುನುಂದು. ಏರ್ ಪೂರ ಎಂಕ್ಲ ಗಾಡಿಡ್ ಬರ್ಪೆರ್ ಗೊತ್ತಿಜ್ಜಿ. ವನಜಕ್ಕ ಯೋಗಿತಕ್ಕ ಜೋಕುಲು ಪೂರ ಬರ್ರ ಉಲ್ಲೆರ್. ಅವು ಲೈಟ್ ಮಸ್ತ್ ಹಾಕುಂಡು ಮೊಬೈಲ್. ಓಕೆ, ಬೊಕ್ಕ ತಿಕ್ಕು ಪಿದೈಪೋದು. ಓಕೆ, ಇತ್ತೆ ಚೂರು ಕರೆಕ್ಟ್ ಅಂತು. ಅವರು ರಂಜನೆ ಮೊಬೈಲ್ಗೆ ಅವು ಲೈಟ್ ಹಾಕುನು. ಒಂದೊಂದು ಸಾರೆ ಕಟ್ಟು ಮಲ್ಲಿಗೆ ಎಣ್ಣೆ ಪಾಡ್ದಿನಿ ಕೋಡೆ ಅಡೆಗೆ ಪೋದು ಬತ್ತೆ ಕರೆಕ್ಟ್ ಮೀಪಾಯರ ಮರಕ್ತಂಡು ಆಲೆಗ್ಲ ಪನೀರ ನೆನಪು ಎಣ್ಣೆ ಮಸ್ತ್ ಹಾಕ್ತೀನಿ. ನಾನು ಕುಡಲು ಇನ್ನೊಂದು ಕೋಡೆ ಅಂತ ಹರಕ್ ಮೀಪದೆ ಮಲ್ಲ ಚಂಡಿ ನಾನೇ ಕೊಟ್ಟಿದ್ದೆ ಹಿಂದೆ ಒಕ್ಕದನಿಗೆ ಅಂತ ಹರಕ್ ಮೀಪದೆ ಮೀಚ್. ಬಲ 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 ತೋರಿಸ್ಬೇಡ ಬಲ ಬಲ. ರಬ್ಬರ್ ಬ್ಯಾಂಡ್ ಇಂದಾವಾ. ನನ್ನ ಕೆಪಿಚ ಕೂರ್ಚುನದಿ. ಯಾನಿಗೆ ಕಾಜಿ ಪಾಡೋದಿಲ್ಲ ಮರಣಿ ಅವಳು ಮಾಗುಂಡು ಹಿಡ್ದು ದೊಡ್ಡಮ್ಮ ಕೊರನ ಕಾಜಿ ಯಾನ್ ದೆಪ್ಪುಜಿ ಬಂದಿತ್ತೆ ಕೈ ಹಿಡ್ದು ಬಟ್ ದೆತ್ತೆ ಅಂದ. ಅದಕ್ಕೆ ನಾವು ಕುಂಟಾಡ್ದು ನಂಗೆ ಪೂರ ಪುಡಾಂಡ ಇತ್ತು ಶೋಕುದ ಕಾಜಿ ಡ್ರೆಸ್ ಮ್ಯಾಚಿಂಗ್ ಆಪುಂಡು ಅಂಚ ಪಾಡು ಪಾಡೋದಿಲ್ಲ ಟೈಟ್ ಆಪುಂಡು. ಅವ್ಯ ನೀನ ಕುಡೊಂಜಿ ಉಂಡತ್ತ ಗೋಲ್ಡ್ ಕಲರ್, ಗೋಲ್ಡ್ ಅತ್ತಂತರ ಶೈನಿಂಗ್. ಅವು ಅತ್ತೆ ಮುರಾಣಿನ ಕೈಗೆ ತಾಗಿದ ಅರ್ಧ ಪೋತೀನಿ ಎನ್ನ ಕೈಗೆ ಹಿಡ್ದಿತ್ತು ನೋಡು ಬಾಳೆ ನೋಡು. ಪೂರ ಬತ್ತೆರ್ ಜೋಕ್ಲ ಕೀತನು ತುಲಿ ಕೈ ಒಂಜಿ ಬಾಯ್ಡಿ ಅಮ್ಮ ನಾಂಡಮ್ಮ ಪಿದಾಡ್ದು ಕೀತು ಅಮ್ಮನ ಪಿದಾಡ್ದಾಂಡ ಅಮ್ಮನ ಪಿದಾಡ್ದಾಂಡು ಉಡಪ್ಪು ನಾನಿ. ಜಿಗೆ ಇತ್ತ ಪುಡದು ಎನ್ನ ಅಂಡ ತುಲಿ ಹನಿನ್ ಪಿದಾಡ್ಪೊಂದುಲ್ಲೆ ಒಂಜಿ ಲೈಟ್ ದಪ್ಪ ಕಾರ್ಮದ ಹನಿನ ಕಾಜಿ ತುಲೆ ಹೂ ಪಾಡ್ನ ಹೂ ಪಾಡ್ನ ಮಂಡಲ ಅವು ಪಾಡ್ನ ಸೋಪ್ ತೋಚುಂಡು. ಪಾಡೆರೆತ್ ಬಂಗವಾಯ್ತು ಓ ಕೈಟೆ ದಚ್ಚಿ. ಹಾ. ಏತೇತ್ ಮಾಡೋಡು? ರಡ್ಡೆಲ್ಲ ಮೂಜಿಲ. ಪೂಜೆಗೆ ತುಂಬ ಇದ್ನ ಏತರ್ಸಾನೆ ಏರುಳ್ಳೇರಿಗವ್ವ ನಾನು ಆರ್ನ ಫ್ರೆಂಡ್ಸ್ ಸರ್ಕಲ್ ಬರುಳ್ಳೇರಿಗೆ ಅಂಟು ಯಾನೇ ಎದುರುಗುಲ್ಲ ಸುಪ್ಪೆ ಏರು ಓಲಾಂಡಲ್ಲ ಫುಲ್ಲಾಡು ತೋಲೆ ನಾಂಡು ಪಿದಾಡ್ದು ಯೋಗಿ ತಕ್ಕಲ್ಲ ಪಿದಾಡ್ದು ಬತ್ತೀರಿ ಯೋಗಿ ತಕ್ಕಲ್ಲ ಎಲ್ಲ ಚಲೋ ಮ್ಯಾಚಿಂಗ್ ಮ್ಯಾಚಿಂಗ್ ನಾನು ಪಿದಾಯಿ ಪೋಯಿ ಕೃಷ್ಣ ಮದಿಮಾಲ್ ಬನ್ನದಿತ್ತಿ ದೊಡ್ಡಮ್ಮ ಅಮ್ಮ ಅಲ್ಲಿ ದೊಡ್ಡ ಅಮ್ಮ ಅಲ್ಲಿ ಮೋನೆ ತೋರಿಸ್ಬಲ್ಲಿ ದೊಡ್ಡ ವರ್ಪ ಅಲ್ಲೆಂಡು ಕೊಂಜನಕ್ಲು ಪೂರ ಜಿಗ್ಗ ಜಿಗ್ಗ ಆತೇರಿ ರಡ್ಲ ಜೋಕ್ಲು ಪೂರ ಡಿಕ್ಕಿಡುಲ್ಲ ಕುಲ್ಲೊಂದಿರತ್ತ ಉಪ್ಪಡಚಿಲ ಅಡ್ಡಂಚ ಈ ಉಂತೊಂದು ಜನ ಬಿತ್ತು ಕುಲ್ಲು ಮೈ ಬರ್ಚು ಪ್ರಜ್ಜೆ ಎದುರು ಕುಲ್ಲು ವರೆ ಸರ್ ಬೊಟ್ಟು ಹರಿದು ಜರಿ ಈ ಎದುರು ಕುಲ್ಲುಂಬೆ ಈ ಓರಿ ಹಾಕ್ಲಿ ಜವನಿಯರ್ ಓರಿಲ್ಲ ಇಲ್ಲ ಈ ಮೂಲ ಎದುರು ಕುಲ್ಲು ಎದುರು ಕುಲ್ಲು ಎಲ್ಲ ಇದು ಎದುರು ಕುಲ್ಲು ವರಸರ ಹಾಪುಂಡು ಬರ್ಸಾರ್ನಾಗ ಆ ಎದುರು ಬನ್ನಿ ಆಪುಂಡ ರಡ್ ಜನ ಕೌಲು ಜನ ತುಕ್ಕ ಡೌಟ್ ಆಪು ಜನ ಬಸ್ ಮೂಲು ಕುಲ್ಲುಂಡ ಕಿನ್ನಿ ಜಾತಿ ಕುಲ್ಲ ರೈಟ್ ಹೋಯ್ ಬೊಂಡ ಕೋಡಿ ತೂದು ಪೋಡಿ ತಿಜ್ಜರ್ಂಡಾವ್ ಬೊಂಡ ಕೋಡಿ ತಕ್ಲಿ ತೂದು ಪೋಡಿ ತಿಜ್ಜರ್ಂಡಾವ್ ಏತು ಯಾನ್ ಜೋಕುಲ ಪೂರ ಉಂಡತ್ತ ರಂಬು ಬಸ್ ಉಂಟು ಮೈಸೂರಿ ಕೊಂಜ ಕೊಂಜ ಇನಿದಿಲ್ಲ ಬರ್ಲು ತೋಜುಂಡು ಏಪಲ ಯೋಗಿ ತಕ್ಕನ ನೈಟ್ ತೂದು ಇನಿ ಸೀರೆ ಸೂರೆ ಸೋಕು ತೋಜುಂಡು ಎರಡು ಜನ ಬರ್ರೋಡು ನಾನು ಎರಡು ಜನ ಬತ್ತಿನ ಉಪ್ಪಡು ವಚ್ಚಿಲ್ಲ ಅಡ್ನ ಚಾಪು ಪ್ರಜ್ಜುನು ಎದುರುಗುಲ್ಲ ಅವನು ಮಿತ್ತುಗುಲ್ಲ ಅವನು ಅಕ್ಕೆ ಗುಲ್ಲದಲ್ಲೇ ನಾನು ಅಡೆ ಪೋನಾಗ ಅಮ್ಮನ ಜಕ್ಕೆಯಲ್ಲಿ ಗುಲ್ಲ ಎರಡು ಜನ ಎಕ್ಸ್ಟ್ರಾ ಬರ್ತಾರೆ ಎದುರುಗುಲ್ಲ ಬಾಚು ಅನ್ನಡು ಉಂಡ್ರ ಬಂಡಿ ಜಿನ್ನ ಅಂಡು ಅದೇ ಬಾಚು ಅನ್ನಡು ಉಣ್ಣೊಡ್ಚು ಬಣ್ಣ ಅಂಡು ತರಕಾರಿ ತರಕಾರಿ ಪೂಜೆ ಉಂಟು ಬರೀಟು ಗುಂಡು ಇತ್ತ ಗುಂಪು ಇತ್ತ ಅಂದ್ ಒನ ಚಕ್ಕನ ಚಕ್ಕೆ ಪೂಜಂದ ಚಕ್ಕೆಲು ಉಂಡು ವಾನ ಇಟ್ಲ ಗುಲ್ಲುಲ್ಲ ಆಯಲ ಗಟ್ಟಿಲ್ಲೆ ಪ್ರಜ್ಜನ ಚಕ್ಕೆ ಉಂಟು ಅದ ಪ್ರಜ್ಜ ಆಯ್ ದೂರ ಬರೋರ ಮಾತ್ರ ಕಕ್ಕುನ ಏ ಪಲ ಕಕ್ಕು ಟೀಚರ್ ನಡಿಗೆ ಪಚ್ಚು ನಮ್ಮ ಬಿಡಾಡು ನ್ಯಾಯ ಒಂಜಿ ಇಸ್ನ ಇಲ್ಲ ಗಮ್ಮತ್ತುಂಡಿ ಅಡೆ ಪೋಪುನ ರಿಕ್ಷಾ ಉಂದು ಸಾದಿ ಆಯಕ್ಲಾ ಸಾದಿ ಬಾಚೊನ್ನೆ ಪತ್ತೊಂಜು ಗಂಟೆಗೆ ಎತ್ತೆರಂತಾರೆ ಪತ್ತೊಂಜರ. ಹಲೋ. ಕೊಲ್ಲರಲ್ಲ. ಪತ್ತೊಂಜರ ಯಾವ್ದತ್ತೆ. ಬಾಚಣ್ಣ ಬುಡೇಜಿನ ಊರಿಗೆ ಗೊತ್ತನಮ್ಮ. ಸಿಕ್ಕಿತ್ತಾಡ ಮುಟ್ಟ ಲೊಕೇಶನ್ ಕಡ್ಬಿಡ್ತಾರೆ ಗೊತ್ತಿ. ಬಂದ ಇದಕ್ಕೆ. ಇಲ್ಲದ ಲೈವ್ ಲೊಕೇಶನ್ ಕಟ್ಬಿಡೋಡು ಇತ್ತಂಡು ಇಲ್ಲದನ ಇಲ್ಲದನಿ. ಅಂದಾಗ್ಲೂ ಮುಗಿತು ಮೂಲಿತ್ತೇವೆ. ಹಾ. ಕೇಳಲ್ಲ ಕೇಳಲ್ಲ ಗೊತ್ತಾ. ಮದಿಮೆದ ಇಲ್ಲ ಮಾರಯ್ಯ ಇಷ್ಟ ಆಯ್ತಾ ಮದಿಮೆಲ್ಲ ಅಂಜಿ. ಎಲ್ಲ ಉಂಟು ಹೌದು ಅವಿನಾಶ್. ಊರು. ಹಲೋ ಅವಿನಾಶ್, ಇದು ಮುಲ್ಪಲ್ಲ ಸೂಪರ್. ಕಲೆಂಕಿ ಕಲೆಂಕಿ ಇಡು. ಕಲೆಂಕಿ. ಮಿತ್ತು ರೋಡ್ ಇವತ್ತು ಹಾ. అవునా ಪಿರಾವುಡ ಪಿರಾವುಡ. రెండు ಕಂಬ ಬಿಲ್ಲರ್ ಬರ್ತದೆ. ಫಾರ್ಮ್. ಹಳ್ಳಿದಲ್ಪ. ಡಾಮರ್ ರೋಡ್. ಸರ್ಕಲ್ ಅಲ್ಪ ఉంది. ಡಾಮರ್ ರೋಡ್ ಬಂಡರ. ಅವತ್ತ. ಇಂದೇ ಮೂಲೆ ಎದುರು ಡಾಮರ್ ರೋಡ್. ಸುಧಾರಿ ಮಾಡತ್ತ ಇಲ್ಲಿ ನೆಟ್ಟು ಸೀದಾ ಬರ್ರ. ಬಸ್. ಅದು ಬಸ್ ಆಯ್ತ ಲಾರಿ ಮಿನಿ. ಅಂದ್ರೆ ಮಕ್ಕಳ ಬಸ್ ಬಸ್ ಲಾರಿ ಬಸ್ ಆಗ್ತದೆ. ಬಾಚನ್ನೆ ಬಾರಿ ದೂರಕ್ಕೆ ಬೈದಿರ್. ಆ ತಿಕ್ಕಿಂಡು ಬಸ್ ಬಸ್ ತಿಕ್ಕಿಂಡು. ನಡಪೆರುಂಡೆ. ಬಸ್ ತಿಕ್ಕಿಂಡು. ಏ ನನ್ನ ಜಪ್ಪುಗ ನನ್ಲ ಉಂಡು ಚಿರುಪಾಯರೆ. ಆ ನೆಟೆ ಬಸ್ ಪೋಪು ಚಂಚ ಉಂತದೆ ನಕ್ಲು. ಮೂರು ಬಸ್ ಹೋಗಿ ನಿಂತದಿಲ್ಲ. ಕಾರ್ ದಾಚಿಂಡದು. ಬಸ್ ತಚ್ಚ ಆಡುವಂತ ನನ್ನ ಕಾರ್ ತಚ್ಚ ఒక ಬಾಚಣ್ಣೆ ఒక ಮುಲ್ತು ನಡತಂದು ಹೋತನ. ಬಾಚಣ್ಣೆ ಗಾಡಿ ಇಡತ್ತೆ ಹೋಗ್ತೀನಿ. ಒಮಿನಿ ಒಮಿನಿ. ಬಾರಿ ಉಲಾಯಿ ಬೈದೆ ಬಾಚನ್ನಿ. ಅಂದು ಮಾರ. ನಮ್ಮನೆ ಉಲಾಯಿ. ಅಂದು ನಮ್ಮನೆ ಅಲ್ಪನೇ ಅಂಡ ಮಾಂಡ ಲೆಕ್ಕ. ಹಾ. ಕೇಂದ್ರ. ಸ್ಟ್ರೈಟ್ ನಾನು ಸ್ಟ್ರೈಟ್ ನಾನು. ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟ್. ಯಾರಿಗೆ ಗೊತ್ತು. ನೆಟ್ಟನೆ ಅಂತೀರಿ ಮೂಲೆ ಅಂತ. ನನ್ನ ಒಂಚಿಗೆ ಮಾರ್ರೆ ನಿತ್ತ ತಿರ್ತ ರಿಕ್ಷಾ ತಿಕ್ಕಿಂಡು ಒಯ್. ಪಾಪ ಅಜ್ಜರಗಲ್ಲ. ಅಜ್ಜಿ ರಂಜಿ ತಿಕ್ಕಿನ ಇಟ್ಟು ವಚ್ಚ. ಅವು ಬಾಬನ್ ಅಜ್ಜಿ. ಏರ್ ಬಾಬಣ್ಣ. ನಮ್ಮ ರೋಡ್. ಅರುಳ ಐತಿ. ಯಾನ್ ರಿಕ್ಷಾದಾರರು ಬಲೆ ಬಲೆ ಆ ಜನ ಏನಂದ್ರೆ ಓಲು. ಆಡಿಕ್ಲಿಗೆ ಸುರು ಬರ್ತದೆ ತೋಜಿ. ಅಂದು. ಅವಾಗ ಬಸ್ ಅಲ್ಲ. ರಪ್ಪ ಇತ್ತು. ಅವ ಬಸ್ ಅಲ್ಲತ್ತ ಅಂಚ. ಸುರು ಪೋಲ. ಆ, ಇಲ್ಲಿ ಜೀತು ನನ್ನ ಕೂಡ ಬಯ್ಯಗೊರ ಕಾರ್ ದೆಕ್ಕೆರುಂಡ. ಎಲ್ಲ ನೀವು ದಿನ ರೋಡ್ ಮೂಜಿ ಪತ್ತಾರಿ ಕುಟ್ಟ. ಅಪ್ಪ ಮುಟ್ಟ ಹಾಕುದು. ಅವು ಪತ್ತಾರಿ ನಾನು ಅವಲತ್ತ ಮೂಲಿಜ್ಜಾತ. ಒಂದು ಒಳ್ಳೆ ತುಂಬ ಅದೈದು. ನಡಪೆರುಂಡತ್ತು ಸುಮಾರು ಆಗ್ತಾಡ. ರಿಕ್ಷಾ ಬರ್ಪುಣತ್ತೆ ನಡತ್ತಣ್ಣ ಮಸ್ತುಂಡು. ರಿಕ್ಷಾ. ಬಾ ಚನ್ನಡ ಕೇಳೋಡಿ ಇರಗೆ ಎಂಚ ದಿಕ್ಕಿನಿ ಮಾರ್ರೆ. ಬಸ್. ಇತ್ತೆ ಬತ್ತನಾತ್ರೆ. ಇದು ಪೂರ ಬಸ್ ತಕ್ಲೇನಾ ನಾನು ಒಂದೇ. ಚೂರು ನಡಪುಲೆ ಕೈ ಕಾರ್ಬರ ಮುದ್ದೆ ಮುದ್ದೆ. ಬಸ್ ತಕ್ಲೆ ಇತ್ತೆ ಜತ್ತು ಪೋ ಒಂದು ಒಂಜಿ ಬಸ್ ಒಂಜಿ ಒಮಿನಿ. ಮೇರ್ ಪಂಡಿರು ಯಾ ಚಪ್ಪಲ್ ನೋಡು ನಡಪೇರು ತಿನ್ನದ ಆಯ್ತಾ ಡೆಂಜಿ. ಬೆಲ್ಲ ಬೋಲ್ ಹಾ ನೆತ್ತು ಲೈಪ್ ಉಗ್ಗುವ. ಇಲ್ಲ ಮೂಲ ಮೇ ಈ ಮುಡಿಯೇ ಬರ್ತದೇನೆ. ಬಾಚಣ್ಣನ ಇಲ್ಲಿ ಒತ್ತಿನ ಉಲ್ಲ ಇರ್ತುಲೆ ಉಲೈ ವೈರ್ ಇಜ್ಜ ಇರು. ಇರೇನೋರ ಎಂಕ್ಲಿ ಬೋಲ್ಯಾ ಎಂಕ್ಲಿ ಬೋಲ್ಯಾ ಇರೇನು ಮುಡೇ ದಿನ ಪಾತೇರೋ. ನಮ್ಮ ಪೊಣ್ಣನ ಇಲ್ಲೇ ರಿಚಾಯ ಜನ ಮಸ್ತ್ ಇತ್ತೇರು ಬೊಕ ಸುಜಾತ ಆಯ್ನ ಸಬ್ಸ್ಕ್ರೈಬರ್ಲ. Actually ಯಾನ್ ತೂತುಜಾರೇನ ಆರ್ ಉಲಾಯಿ ರೆಡಿ ಆವೊಂದುಲ್ಲೆರ್ ಮುಲು ಯೋಗಿತಕ್ಕನಕುಲು ಪೂರ ಪಾತೆರೊಂದುಲ್ಲೆರ್ ಯೋಗಿತಕ್ಕ ಇನಿ ಪೊರ್ಲು ತೋಜೊಂದುಲ್ಲೆರ್ ಬಾರಿ ಜನಲ ಮಸ್ತ್ ಇತ್ತೆರ್ ಬಟ್ ಬರ್ಸ ಇತ್ತುಂಡು ಅಂಚಾದ್ ಚೂರು ಗಾಡಿ ಪೂರ ದೀಯರೆ ಬಂಗಾಂಡು ಬರ್ಸದ ಟೈಮ್ ಇಡತ್ತ ವಾಚಂಡು ಬರ್ಸದ ಟೈಮ್ ಇಡೆ ಮದಿಮೆ ಆವೊಂದುಲ್ಲೆರ್ ಬೇಗ ಮದಿಮೆ ಆವೊಡಿಗೆ ಯಾರಿಗೆ ಅಂಚಾದ್ ಎಂಗೇಜ್ಮೆಂಟಿಗ್. ಸೊ ಇತ್ತೆ ಶಾಸ್ತ್ರ ಪೂರ ಆವರೆ ಉಂಡು ಕೆಲವು ಪಂಡ ಒರಿ ಒರಿ ಏನನ ಇಟ್ಟು ಒಂಜೊಂಜಿ ಶಾಸ್ತ್ರ ಇಪ್ಪುಂಡು. ಸೊ ಅಂಚದ ಮೊಕ್ಲೆನ ಪೂರ ಶಾಸ್ತ್ರ ಮಸ್ತ್ ಉಂಡಿಗೆ ಎಂಕ್ಲ ಗೊತ್ತುಜ್ಜಿ ಫಸ್ಟ್ ಟೈಮ್ ಯಾನ್ ತೂವೊಂದಿಪ್ಪುನು ಶಾಸ್ತ್ರ ಪೂರ. ನಮ್ಮಂಚಿದಕ್ಲು ಪೂರ ವ್ಯಾನ್ ಬೊಕ್ಕ ಬಸ್ ಬಸ್ ಗಾ ಓಮಿನಿ ಬೊಕ್ಕ ನಮ್ಮ ಒಂಜಿ ಗಾಡಿ ಬೊಕ್ಕ ಎಕ್ಸ್ಟ್ರಾ ರಡ್ಡ್ ಗಾಡಿ ಇತ್ತಿನ ದಾದ ಎಂಕ್ ಸರಿ ಗೊತ್ತುಜ್ಜಿ ಬೈದಿತ್ತೆರ್. ಇತ್ತೆ ಹಿರಿಯಕ್ಲು ಪೂರ ತೂಲೆ ಉಂತುದೆರ್ ಮೂಲು ಅಂಚನೆ ಮೂಲು ಮುಲಿತ್ತ ಪಜೆ ಒಂಜಿ ಅವು ಒಂಜಿ ಶಾಸ್ತ್ರಗ್ ಬೋಡಿಗೆ ಮುಲಿತ್ತ ಪಜೆ ಅವ್ಲ ಇತ್ತುಂಡು ಮುಲಿತ್ತ ಪಜೆನ್ ಇಪ್ಪೊಡು ಮೋಸ್ಟ್ಲಿ ಅಂದ್ ಯೋಗಿತಕ್ಕ ಪನೊಂದಿತ್ತೆರ್. ನಮ್ಮ ಮದಿಮಲ್ ಬೈದೆರ್ ತೂಲೆ ಬೇರೆ ಸುಜಾತ ಪಂಡುದು ಯಾನ್ ಫೋಟೋಡ್ ತೂದಿತ್ತೆ ಆರೆನ ಎಂಚ ತೂದಿಜಾಂಡ್ ಇನಿ ಇತ್ತೆ ರಿಯಲ್ ಆದ್ ಇನಿಯೇ ತೂವೊಂದಿಪ್ಪುನು ಆರ್ ತೂತಿಜೆರ್ ನನ್ನನ್ಲ. ಓಕೆ ಇತ್ತೆ ಅಕ್ಲ್ನ ಪೂರ ಕೆಲವು ಶಾಸ್ತ್ರ ಪೂರ ಆವರೆ ಉಂಡು. ನನ ಆಣ ಕೋಡಿದಕ್ಲು ಪೊಣ್ಣ ಕೋಡಿದಕ್ಲೆಗ್ ಪಂಡ ಪೊಣ್ಣಗ್ ಸ್ಯಾರಿ ಕೊರ್ರ ಉಂಡು ನನ ಕೂಡ ಆ ಸ್ಯಾರಿ ಪೂರ ತುತ್ಯರ ಉಂಡು. ತೂವೊಡು ನೆಕ್ಸ್ಟ್ ದಾದ ಪೂರ ಶಾಸ್ತ್ರ ಉಂಡು ಪಂಡುದು. ಬೊಕ್ಕ ಇತ್ತೆ ಸೀರೆ ಕೊರ್ದಾಯಿ ಬೊಕ್ಕ ಹಿರಿಯಕ್ಲು ಪೂರ ಪಾತೆರ್ನ ಪೂರ ಉಂಡು ಕುಲ್ಲೊಂದು ಒಂತೆ ಪೊರ್ತು ಪಾತೆರ್ನ ಪೂರ ಉಂಡು. ಅಂಚಾದ್ ಇತ್ತೆ ಸೀರೆ ಕೊರೊಂದುಲ್ಲೆರ್ ತೂವೊಲಿ ನಿಕುಲು. ಯಾನು ಕೃಷ್ಣೆ ಹಠ ಮಂತೊಂದಿತ್ತೆ ಏತಾಪುಣ ಆತು ವೀಡಿಯೋ ದೈದಿನಿ ಒಂದೊಂತೆ ದೈದಿನಿ ಪೂರ ಇಂಪಾರ್ಟೆಂಟ್ ಇಂಪಾರ್ಟೆಂಟ್ ದ ಜಾಸ್ತಿ ದೆಪ್ಪೆರೆ ಪೋತುಜ್ಜಿ. ಆ್ಯಕ್ಚುಲಿ ಸುಜಾತ ಮಸ್ತ್ ಪೊರ್ಲುಲ್ಲೆರ್. ಎಂಕಾರ್ ಫಸ್ಟ್ ಕಮೆಂಟ್ ಮಲ್ತಿನಿ ಪಂಡ ಲಾಸ್ಟ್ ಲಾಸ್ಟ್ ಟೈಮ್ ಜಾತ್ರೆದ ಅಪ್ಪಗ ಏಪ್ರಿಲ್ ಇಪ್ಪೊಡು ಅಪ್ಪಗ ಅಪ್ಪಗ ಎಂಕ್ ಗೊತ್ತಿಜಂಡ ಆರ್ ದಾದೆ ಕಂಚ ಪಂಡೆರ್ ಪಂಡ ನೆಕ್ಸ್ಟ್ ಇಯರ್ ನಿಕ್ಲೆ ಊರ್ದ ಜಾತ್ರೆಗೆ ಯಾನ್ಲ ಇಪ್ಪುವೆ ಅಕ್ಕ ಪಂಡೆರ್. ಯಾನು ಓಕೆ ವೈರಾಂಡ ರಿಲೇಷನ್ ಇಲ್ಲಿ ಇಪ್ಪೊಡು ಅಂದ್ ಎನ್ನುದಿತ್ತೆ ಬಟ್ ಇಂಚ ವಿಷಯ ಅಂದ್ ಗೊತ್ತಿಜಂಡ ಎಂಕ್ ಬೊಕ್ಕ ಗೊತ್ತಾಯಿನಿ. ಬಟ್ ಎನಿವೆ ಬಾರಿ ಪೊರ್ಲುದ ಪೊಣ್ಣು ಸುಜಾತ ಬಾಚಣ್ಣನ ಹಿಡ್ದಲ ಪೊರ್ಲುಲ್ಲೆರ್. ಇತ್ತೆ ಹಿರಿಯಕ್ಲು ಪೂರ ಪಾತೆರೊಂದುಲ್ಲೆರ್ ಒಂಜಿ ಶಾಸ್ತ್ರ ಮಾತ ಪೊಣ್ಣ ಕೋಡಿದಾಲ ಆಣ ಕೋಡಿದಾಲ ಹಿರಿಯಕ್ಲು ಬೋಡಾಯಿನಕ್ಲು ಪೂರ ಕುಲ್ಲುದು ಮದಿಮೆದ ಬಗ್ಗೆ ಪೂರ ಪಾತೆರುನು. ಸೊ ಅಂಚಿತ್ತೆ ಪಾತೆರೊಂದುಲ್ಲೆರ್. ನಮ್ಮ ಪೂರ ತೂವೊಂದಿತ್ತ ಯಾನ್ಲ ಇಂಚ ತೂಪುನು ಉಂದೆ ಪಂಡ ಕೈತಲ್ಡ್ ತೂಪುನು ಮೊಕ್ಲ ಶಾಸ್ತ್ರನ್ ಪೂರ ಇನಿಯೇ. ಅಂಚನೆ ಕೆಲವು ಸಬ್ಸ್ಕ್ರೈಬರ್ ತಿಕ್ಕೇರ್ ಒಂಜಿ ರಡ್ಡ್ ಮೂಜಿ ಜನ ತಿಕ್ಕೇರ್ ಸಬ್ಸ್ಕ್ರೈಬರ್ ಪಂಡೆರ್ ವೀಡಿಯೋಸ್ ಪೂರ ತೂಪಂದ್ ಅವ್ಲ ಖುಷಿ ಆಂಡ್ ಎಂಕ್. ಅಂಚನೆ ತೂಲೆ ಮೂಲು ಬಾಚಣ್ಣೆಕುಲು ಒಂದೆರ್ ಅಕಲ್ನ ಪಾತೆರೊಂದಿಪ್ಪುನಗ ಅರೆಗ್ ಏಪ ಒರ ಪೊಣ್ಣನು ಇದು ಎಂಗೇಜ್ಮೆಂಟ್ ಆತಿಜಿ ಏಪ ಒರ ಯಾನ್ ಉಂಗಿಲ ಪಾಡ್ದಿಜಿಂದ್ ಆವೊಂದಿಪ್ಪೊಡು ಮನಿಪಂದೆ ಒಂದೆರ್ ಯಾನ್ ತಮಾಷೆ ಮಲ್ತೊಂದಿತ್ತೆ ಅರೆಗ್. ಸೊ ನಮ್ಮ ಪೂರ ಎಂಚ ಪಂಡ ಕೈತಲ್ಲೇ ಇಲ್ಲೆ ಎಂಕ್ಲೆ ಬಾಚಣ್ಣನ ಇಲ್ಲ್ ಕೈತ್ ಪಂಡ ಒಂತೆ ದೂರ ಇಪ್ಪುನು ಬೇರ್ನ ಫ್ರೆಂಡ್ ಲ. ಸೊ ಅಂಚದ ಮುಲ್ಪ ಅಂಚನೆ ಮಾತೆರ್ಲ ಕ್ಲೋಸ್ ಆದಿಪ್ಪುವೆರ್ ಪಾತೆರೊಂದು ತಮಾಷೆ ಮಲ್ತೊಂದು ಅಂಚದ ನಮಕ್ಲ ಖುಷಿ ಆಪುಂಡು ಅಕ್ಲೆಗ್ಲ ಖುಷಿ ಆಪುಂಡು ನಮ್ಮ ಇಲ್ಲಡೆ ಬರ್ಪುನ ಅಂಚ ಪೂರ ಇಪ್ಪುಂಡು. ಸೊ ಅಂಚದ ಎಂಕ್ಲದಲ ಬೇತೆ ಬೇತೆ ಅಂತ್ ಉಪ್ಪುಜ ಒಂಜೆ ಫ್ಯಾಮಿಲಿದಕ್ಲೆಕ ಫಂಕ್ಷನ್ ಪೂರ ಪೋಪ ತಮಾಷೆ ಮಲ್ಪುವ ಇಂಚ ಪೂರ ಫನ್ನಿ ಆದಿಪ್ಪುಂಡು ಖುಷಿ ಆದಿಪ್ಪುವ ನಮ್ಮ ಮಾತೆರ್ಲ ಅಂಚನೆ ಬೇರ್ನ ಫ್ರೆಂಡ್ಸ್ ಸರ್ಕಲ್ಡ್ ಪೂರ ಅಕುಲ ನಮ್ಮ ಇಲ್ಲಡೆ ಬರ್ಪೆರ್ ನಮ್ಮಲ ಅಕುಲು ಇಲ್ಲಡೆ ಪೋಪ. ಸೊ ಅಂಚ ಪೂರ ಇಪ್ಪುಂಡು. ಸೊ ಅಂಚದ ಖುಷಿ ಆಪುಂಡು ಎಂಕ್ಲ ಹಳ್ಳಿಡ್ ಇತ್ತುಂಡಲ ಇಂಚ ಪೂರ ಇತ್ತು ಅಪಗ ಒಂತೆ ಖುಷಿ ಆಪುಂಡು ನಮಕ್ ಫಂಕ್ಷನ್ ಪೂರ ಪೋನಗ. ಇಜಿಂಡ ಪಾತೆರ್ಜಿಂಡ ಪೂರ ತೇರ್ಲ ಪಾತೆರ್ಜಿಂಡ ಅಕ್ಲಂತ ಅಕ್ಲು ಇತ್ತುಂಡಲ ನಮಕ್ಲ ಆತ್ ಕಂಫರ್ಟಬಲ್ ಫೀಲ್ ಆಪುಜಿ ಏತ್ ಬೋಡು ಆತೆ ಇಪ್ಪ ಬಟ್ ಮೂಲು ಅಂಚ ದಾಲ ಇಜ್ಜಿ ಮಾತೆರ್ಲ ಖುಷಿಟ್ ಕ್ಲೋಸ್ ಆದ್ ಫನ್ನಿ ಆದ್ ಪಾತೆರೊಂದು ಪತ್ತೊಂದು ಪೂರ ಇಪ್ಪುವ. ಅಂಚನೆ ಅವ್ಲೊಂಜಿ ಬಾಲೆ ತೂತೆಲ್ ತೋಂದಿತ್ತೆ ಅಂಚ ಐತ ವೀಡಿಯೋ ಮಲ್ತೊಂದಿತ್ತೆ ಯಾನ್. ಓಕೆ ತೂಕ ನೆಕ್ಸ್ಟ್ ನನ ದಾದ ಪೂರ ಆಪುಂಡುಂದು. ಬೇರ್ಲ ಎನ್ನ ಸಬ್ಸ್ಕ್ರೈಬರ್ ಆರ್ ಪಂಡೆರ್ ಇರ್ನ ವೀಡಿಯೋಸ್ ಪೂರ ತೂವೊಂದಿಪ್ಪುವೆ ಅಂದ್ ಖುಷಿ ಆಂಡ್ ಎಂಕ್. ಪೋಯಿನವ್ಲು ಏರಾಂಡ ಒಂಜಿ ಜನ ರಡ್ಡ್ ಜನ ಪನ್ಪೆರ್ ರೆಕಗ್ನೈಸ್ ಮಲ್ಪುವೆರ್ ಯೂಟ್ಯೂಬ್ ಚಾನಲ್ ಮಲ್ಪುವರತ್ತಂದ್ ಅಪಗ ಒಂತೆ ಖುಷಿ ಆಪುಂಡು ಮನಸ್ಸುಗ್. ಅಂಚನೆ ಇತ್ತೆ ಪೊಸ ಪೊಸ ಸಬ್ಸ್ಕ್ರೈಬರ್ ನಕ್ಲು ಕಮೆಂಟ್ಲ ಮಲ್ತೊಂದುಲ್ಲೆರ್ ನಿಕ್ಲು ಸೊ ಅಂಚಾದ್ ಖುಷಿ ಆಪುಂಡು. ಓಕೆ ಇತ್ತೆ ತೂಲೆ ನಮ್ಮ ಮದಿಮಲಕ್ಕ ಬತ್ತೆರ್ ಕಂಡನಿಲ್ಲದ ಸೀರೆ ತುತ್ತೊಂದು ಈ ಸೀರೆಲ ಆರೆಗ್ ಬಾರಿ ಪೊರ್ಲು ತೋಜೊಂದಿತ್ತೆರ್. Actually ನಾನು ಫೋಟೋ ದೀಪನಾಗ ಚುರ್ಚೆ ಅಂತ ತೋಜೊಂದಿತ್ತೆರ್ ಬಟ್ ಇತ್ತನೆ ಚುರ್ಚೆ ಅಂತ ತುಲೆ ನಮ್ಮ ಬಾಜಣ್ಣನ ಮೋನಡಿತ್ತೆ ಚುರ್ತೆಲಿಕ್ಕೆ ಬತ್ತುಂಡು. ನಾನು ಓಕೆ ನಾನು ರಕ್ಲ ರಿಂಗ್ ಚೇಂಜ್ ಮನ್ಪೆರೆ ಉಂಡು. ಸೊ ಆ ವೀಡಿಯೋನ ಪಾಡುವಾನು. ಈತು ದೂರ ಮನ್ಪೊಡ್ಚಾವ ನಿಕುಲು ರಾಜೇಶ. ಅವು ಕಾಂಟ್ಯಾಕ್ಟ್ ಆಯ್ನೆ ಆಯ್ತು ಇನ್ನು ಬುಕ್ಕ ಅಂದು ತೂಂತಲ್ಲ ಆಂಡ ಗೊತ್ತಾಯ್ನ ಬುಕ್ಕ ನಿಘಂಟೈನ ಬುಕ್ಕ ನಿಘಂಟೈನ ಬುಕ್ಕ ಗೊತ್ತಾಯ್ನ ವಾಚನ ಉರ್ದಾರ ಇಜ್ಜಿ ಗೊತ್ತುಂಡು ಯಾರಿಗೆ ಪೊಕ್ಕಡ ಪನು ಆರೆ ಪಂಡೇರು ಕೆಲವು ಜನ ಕಾವಡಿ ಈರ್ನ ವಿಡಿಯೋ ಕೆಲವು ಕೊಂಡು ನನೊಂದು ವರ್ಷ ಗೊಬ್ಬರು ನಮ್ಮ ಒಂಜಿ ಸನ್ಮಾನ ಮಾಡ್ಬೇಕು ಕೆಸರದ ಗೊಬ್ಬರು ಒಂಜಿ ಸನ್ಮಾನ ಈತ್ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಪೊಣ್ಣುಲು ಆಂಜೋಕ್ಲಿನ ಒತ್ತೊಂದು ಎಂಕಲ ಗ್ರಾಮಕ್ಕೆ ಬೈದೇನೆ ನಮ್ಮ ಗ್ರಾಮಕ್ಕೆ ಎರಡು ಬೇರೆ ರಾಜೇಶ್ ಅಣ್ಣ. ಅಂಚನೆ ಹಾಯ್ ಪಂಡ್ರೆ ಇತ್ತಂಡು ರೇಣುಕಾ ಕುಸುಮ ದಿವ್ಯಾ ಮುಜ್ಜನಕ ಹಾಯ್ ಪಂಡ್ರೆ ಇತ್ತಂಡು ಹಾಯ್ ರೇಣುಕಾ ಹಾಯ್ ಕುಸುಮಕ್ಕ ಅಂಚನೆ ಹಾಯ್ ದಿವ್ಯಾ ಮುಜ್ಜನಕ್ಲ ಹಾಯ್ ಜೋಕ್ಲಡ ಪನ್ಪೇರ ಪಂದಿತ್ತಿರೋ ಕೃಷ್ಣೆ ಅಂತ ಹಾಯ್ ಪಂಡ್ರೆ ತಿಕ್ಕುನ ಜೈಕೆ ಆನೆ ಪಂಡು ಗೂಡಿ ಹಾಕ್ಲ ಬದಲು ಓಕೆನಾ ಬೇಜಾರು ಮಲ್ಪೊಡ್ಚಿ ಮುಜ್ಜನಕ್ಲ ಎನ್ನಲೆ ಕಡ್ದು ಹಾಯ್ ಹಾಯ್ ಅಂಚನೆ ಲಂಜಿ ಜುಲೈ 19 ಬೊಕ್ಕ ಭಗವದ್ಗೀತೆ ಕ್ಲಾಸ್ ಸ್ಟಾರ್ಟ್ ಅವನೊಂದು ನ್ಯೂ ಬ್ಯಾಚ್ ಸೊ ಆಯ್ತಾ ಲಿಂಕನ್ನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತಿರ್ತು ಕೊರ್ದಿಪ್ಪೆ ಪ್ಲೀಸ್ ಮಾತಿರ್ಲ ನನ್ನ ಏರ್ ಪೂರ ಜಾಯ್ನ್ ಆಗ್ತಿದ್ದಾರೆ ಪ್ಲೀಸ್ ಜಾಯ್ನ್ ಆಗಲಿ ಓಕೆನಾ. ಅಂಚನೆ ಇಲ್ಲ ಏಕಾದಶಿ ಉಂಡು ಸೊ ಏಕಾದಶಿ ವ್ರತನ ಪತ್ತಲೆ ಮಾತಿರ್ಲ ನಿಕ್ಲಿಗೆ ಎಂಚಾಪುನ ಅಂಚೆ ಏಕಾದಶಿ ವ್ರತನ ಪತ್ತಲೆ ಮಸ್ತ್ ಎಡ್ಡೆ ಏಕಾದಶಿ ವ್ರತ ಪತ್ತಣ ಓಕೆ ಓಕೆ ಅಪ್ಪಣ್ಣ ಈತ ವ್ಲಾಗ್ ನಿಕ್ಲಕ್ಕೆ ಇಷ್ಟ ಆಪುಂದೇನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಆಗ್ಲೇಟ ಮಾತಿರ್ಲ ಖುಷಿ ಆದಿಪ್ಲೆ ಮಾತಿರಲ್ಲ ಖುಷಿ ಅಲ್ಲಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಲ್ಲ. ಅಂಚನೆ ಕ್ಯೂ ಎನ್ ಎ ಮಲ್ಪೆ ಬಂದಿತ್ತೆ ಪೋಸ್ಟ್ ಮಲ್ದೆ ಸೊ ಕ್ಯೂ ಎನ್ ಎಡು ಪೋಸ್ಟ್ ಡೇರ್ ಪೂರ ಕಮೆಂಟ್ ಮಲ್ದಿಜಾರು ಕ್ವಶನ್ ನಿಕ್ಲ ಕ್ವಶನ್ ಇತ್ತನ ಕಮೆಂಟ್ ಮನ್ಪ್ಲೆ ಪೋಸ್ಟ್ ಬೋದು ಓಕೆನಾ. ನಿಕ್ಲ ಕ್ವಶನ್ ಪೂರ ಆನ್ಸರ್ ಮಲ್ಪೆ ಲಾಸ್ಟ್ ಟೈಮ್ ಪೋಸ್ಟ್ ಪಾಡ್ದೆ ಐಟ್ ಪೋದು ನಿಕ್ಲ ಕಮೆಂಟ್ ಮಲ್ತಾರೆ ನಾಡ ನಿಕ್ಲ ದಾದ ಕ್ವಶನ್ ಉಂಡು ಅವೇನ ನಾನೈಕ ಆನ್ಸರ್ ಮಲ್ಪೆ ಓಕೆ ಬಾಯ್ ಮಾಡ್ತಾರಿಕ್ಲ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ.